ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತಾ ಇಂಶಾಲ್ಲಾರು ಹುಷಾರುಲ್ಲಾರಂದೇ ನಮ್ಮ ಏನಿದಾದ ಗೊತ್ತುಂಡೆ ಅಂಜಲ್ ಉಂಡತ್ತೆ ಅಂಜಲ್ 200 ರೂಪಾಯಿಗೆ ಅಂಜಲ್ ಮೂಜಿ ತಿಕ್ಕುದು ನಿತ್ಯ ಭಾರಿ ಹಗ್ಗ ಮೀನು ಅಂಚ ಮೂಜಿ ಅಂಜಲ್ ಬೊಕಂತ ಮಿನಿ ಕಲ್ಲೂರು ಇನಿ ಮಲ್ಪುಜಿ ಎಲ್ಲದಕ್ಕ ಓಕೆ ಇನ್ನು ನಮ್ಮ ಅಂಜಲ್ ಕಟ್ ಕಚ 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 ಕಟ್ ಮಲ್ದದು ಫ್ರೈ ಮಲ್ಪುಗ ಓಕೆ ಇಪ್ಪಡಿ ಮೀನ ತೂಡಿ ತೂಡೆ ಬಲ್ಲ ಎಂಚಿನ ತೂಲಿ ತೂಡಿ ತೂಲಿ ಅತ್ತಿಯ ಕೂಲಿ ಬಲ್ಲಂಡು ತೂಳೆ ಹೇಳು ಕೂಲಿ ತೂಲಿ ತೂಡಿ ಅದು ತೂಡೆ ತೋಜುನ ಅದು ಆಯ್ತು ಅಂತಿ ಬಾಣಲೆ ಬಾಯಿ ಬತ್ತಂದು ನಾ ಕೊಡಬೇರು ನಾಳೆ ಇವು ಫಸ್ಟ್ ಅಮ್ಮ ಆಯ್ತು ಬಳ್ಳು ಎಲ್ಲಿ ಅವಳು ಬಳ್ಳು ತಿನ್ಪಿರಗುಲು ಎಂತಲ ಎಂತಲ ಒಂದು ಬಾಡ್ಗ ನೇತ ಬಂಜಿದ ಬಾಡ್ಗ ಬಂಜಿದ ಅಂಜಲ್ ಮೀನು ಒಂದು 200 ರೂಪಾಯಿದ ಮೀನು ಒಂದು ಅಂತ ಕಮ್ಮಿ ತಿಕ್ಕದನು ದೇವಂಡ ಫ್ರೆಶ್ ಇಜ್ಜಿ ಮೀನು ಅಂಚ ಅಂತ ಕಮ್ಮಿ ತಿಕ್ಕದುಂಡು
안철. 안절 맞네. Etanini. Hello. Ila. Etanini. Unititi. Hey. 엄마 절대 보를